Morning guys, welcome back to ಎನ್ನ ಯೂಟ್ಯೂಬ್ ಚಾನಲ್. ತುಡರ್ ಪರ್ಬದ ಎಡ್ಡೆಪ್ಲು ಮಾತೆರೆಗ್ಲ. ಇನಿ ಎಂಕ್ಲು ಸ್ಯಾರಿ ಪಾಡೊಂದುಲ್ಲ. ಅಂಚ ಇತ್ತೆ ರೆಡಿ ಆವೊಡು. ಫುಲ್ ಪೂಜೆ ಉಂಡು. ಅಂಚ ತರೆಕ್ ಮತ್ತ ಮೀದ್ ರೆಡಿ ಇಟ್ಟುಲ್ಲೆ. ನನ ಸಾರಿ ಪಾಡ್ದು ಒಂಚೂರು ಮೋನೆಗ್ ಮತ್ತ ಟಚ್ ಅಪ್, ಶೈನಿಂಗ್ ಆಡತ್ತೆ, ಟಚ್ ಅಪ್ ಕೊರೊಂದು ರೆಡಿ ಆಯ್ ಬೊಕ್ಕ ಬೊಕ್ಕ ವಿಡಿಯೋ ಮಲ್ಪೆ. Bye. Before ready, bye bye. ಸೀರೆ ರೆಡಿ ಆವೊಂದುಂಡಿತ್ತೆ. ಅಲೆ ನಾಂಡ ಪಿನ್ ಪಾಡ್ದು ದೀತೆ ಮರ ನಿತ್ತೆ ನೆರ್ಪೊಡು ಹೊರ್ತಿ ಅತ್ತದು. ಹ್ಞೂ, ಒಂತೆ ಲೇಟ್ ಆಂಡ್ ಮ್ಯೂಸಿಕ್ ಆತದ. ಒಂಚೂರು ಮ್ಯೂಸಿಕ್ ರೆಕಾರ್ಡಿಂಗ್ ಇತ್ತದು, ಅವು ಮಲ್ಪೊಡು ಇತ್ತು. ನಂಚದು ಚೂರು ಡಿಲೇ ಆಂಡ್. ಬನ್ನಗ ಟ್ರಾಫಿಕ್ ಅತ್ತೆ ಮಸ್ತ್. ಜಾಸ್ತಿ. ಎನ್ನ ಸಾರಿ ತುತ್ತುದಾಂಡಿತ್ತೆ. ಯಾನ್ ಒಂಚೂರು ಬೇಗನೆ ರೆಡಿ ಆಯೆ. ಅಲ್ಲೆರ್ದ್ ತಿಂಡಿ ತಿಂತೆ ಚಿಕ್ಕ ತಿಂಡಿ ಕಡಂಬಾರೆ ಪೋತಲಾಲ್. ದಾಯೆ ಪನ್ನಗ ಎಂಕ್ ನನ ಅಲೆನ್ ರೆಡಿ ಮನ್ಪುಂಡು. ಪಿನ್ ಮಾತ ಮಂತುದು ರೆಡಿ ದಿತ್ತೆ. ದಾಲ್ನ ಸಾರಿ ರೆಡಿ ಮಂತ್ ದೀತೆ. ಆಮೇಲೆ ನನ ಅಲೆಗ್ ತುತ್ತರ್ ಬುಲ್ನಾಂಡ್. ಯಾನ್ ಒಂಚೂರು ತಿಂಡಿ ತಿನ್ನೋಣ ಬೊಕ ಅಲೆಗ್ ಸಾರಿ ತುತ್ತಗ. ನನ ಮಸಾಲ ರೈಸ್ಗೆ ಏನ ಪುದರ್ ಗೊತ್ತುಜಿ ಕರೆಕ್ಟ್. ಇತ್ತೆ ತಿಂಡಿ ಆವೊಂದುಂಡು ಎನ್ನ. ಪೂರ ಪಚ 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 ಪೂರ ರೆಡಿ ದೀತ. ಇತ್ತೆ ರಡ್ಡ್ ಜನತಲ ಸೀರೆ ತುತ್ತುದಾಂಡ್. ಅಲೆನಲ ಸೀರೆ ತುತ್ತುದಾತುಂಡು. ನಾನೈತೆ ಎಂಕಲ್ಲ ಮೇಕಪ್, ಅಲೆನ ಮೇಕಪ್ ಪೂರ ಆದಾತುಂಡು. ರೆಡಿ ದೀಲ ಯಾ. ನಾನಿತ್ತೆ ಮೋನಿಗ್ ಪೂಜೆ ಉಂಡು. ಒಂದು ಕುರ್ಮಿಗ್ ಪೂಜೆ ಮತ್ತೆ ಗಂಡ ಪಾಡ್ದೆ. ನಾನು ಏನು ಪಾಡ್ದು ಎನ್ನ ಬ್ಯೂಟಿದ ರಹಸ್ಯ ಒಂದು ಎಂತ ಚೂರೆ ಚೂರು ಚೂರು ಅದ ತಿಂದಿನ ಕಣ್ಣು ಪೂಜೆಯನ್ನ ಅವು ಕಾಜಿಲ್ಲ ನೋಡಿ ನಾನು ಚಾ ಪಾಡ್ದು ಉಂಡು ಮೇಕಪ್ ಎಂಕಲ್ಲ ಹೀಗೆ ಪಾನ್ಸ್ ಯಾರು ಕೊಡಲ್ಲ. ಪಾನ್ಸ್ದ ಪ್ರಭಾವ ಏತ್ ಬೊಲ್ದು ತೋಜೊಂದುಲ್ಲೆ. ಉಂದು ಏನಕ್ಕೆ ತೋಜೊಂದು ಉಂಟು. ಓಹ್ ಹಾ, ಇತ್ತದಲೆ. ಎಂಚಿನ ಮಾತ ಸ್ಟ್ಯಾಂಡ್ ಇಜ್ಜತೆ. ಅಂಚ ಚೂರು ಚೂರು ಲೈಟ್ ಕಮ್ಮಿ ಅಂಚನೆ ಟಿಕ್ಕರ್ ಟಿಕ್ಕರ್ ದೀಕಮ್ಮ ಟಿಕ್ಕರ್ ಕೊಡಿ. वाओ, कितनी सुंदर हूँ मैं। सेल्फ लव. ನಂದು ಎನ್ನ ಬಂಗಾರದ ಸರ ಆನಿ ಮಲ್ಲೇಶ್ವರಂ ದೆತ್ತಾತೆ. ಅವು 100 ರೂಪಾಯಿದ ಬಂಗಾರ. 100 ರೂಪಾಯಿ ಬಂಗಾರ. ಎನ್ನ ಸೀರೆ ಹಾಳಾಪುನೇ ಮಿಂಚಿನ ಬಿಡ್ತದೆ. ಚಿಕ್ಕದು ಕೊಡಿ. ಹಾಂ, ಚಿಕ್ಕದು ಪುಷ್ಪಾನ ಚಿಕ್ಕದು ಪಾಡೋದು. ಇಂದ ತೋಜುನೆ ಇಜ್ಜಿ ಸಾರ. ಏನದೆಂದು ಜಾಸ್ತಿ ಆಯ್ತದೆ. ಚೂರು ಇಂಚ ಇಂಚ ಮಲ್ಪೊಡು ದಾಯೆ ಕರ್ಲಾದ ಭತ್ತ ಹಾಕಿ ಬಿಡ್ತೀವಿ ನಿಮಗೆ. ಹಿಂಗೆ ಕೂಕೋ, ಹಿಂಗೆ ನಾನು ಇಲ್ಲ ಬೆನ್ನಾಕಿ ಕೂಕೋ. ಯಾನು ಕುಡಂಚ ಕುಡಂಜಿ ಜನ ಬೈದೇರು ಕಸ್ಟಮರ್ ಎನ್ನ ಪಾರ್ಲಾರ್ದ ಕಸ್ಟಮರ್ ಅವೇ. ನಿಂಗೆ ಸೂಟ್ ಆಗ್ತಲ್ಲ. ನಂಗೆ ಗೊತ್ತಿಲ್ಲ, ಇದ್ರ ಸೂಟ್ ಹಾಕೋದು ಮಾಡಿ. ನಂದು ಲೂಸ್. ಇಲ್ಲ, ನಮ್ಗೆ ಹೆವಿ. ಅದು ಇದು ಕಟ್ಟು ಲೂಸ್ ಆಯ್ತು. ಎಷ್ಟು ಕಂಚನ್. ಅಯ್ಯೋ, ನೀ ಸರಿ ಕೂಕೋ, ಅಡ್ಡಿಲ್ಲ. ಅದು ಬಾಚನ್ ಹಿಂದೆ ಜೊತೆ ಕೈ ಹಾಕು, ಹಿಂದೆ ಹಿಂದೆ ಬೆನ್ನ ಹಿಂದೆ ಕೈ ಹಾಕು. ಹಂಗೆ. ಹಿಂದೆ ಹಾಕ ತೇಜ, ಮುಂದೆ ಹಾಕಬೇಡ, ಹಿಂದೆ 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 ಹಾಕ. ತುಂಬ ಹಿಂದೆ. ತುಂಬ ಅಲ್ಲ, ಅಂದ್ರೆ ಇಲ್ಲಿ ಹಂಗೆ ಮುಂದೆ ಕೂದಲು ಮತ್ತೆ ಹಾಕಿದ್ರೆ ಚಂದ. ಅಡಿಗಾರ ಒಟ್ಟಿಗೆ ಫೋಟೋ ತೆಗಿ ಕಳೆದ. ನಾನು ಕಾಣುತ್ತೆ ಕೂದಲು ಕುರ್ಪಲ್ ಕೂತು ಕರೆದು. ನಾನು ಹಿಂಗೆ ಎಂತ ಆಗಿದೆ ಗೊತ್ತಾ? ನನ್ನ ಕಸ್ಟಮರ್ ಬಂದು ತೇಜ. ಈ ಪೋದಿತ್ ಮಲ್ಲೇಜಿ. ನಾನು ತೇಜನೊಟ್ಟಿಗೆ ಹಾಕು. ಲುಕ್ ಎಂಚಾತನ ಸೀರೆ ಹತ್ತದಿನ ಮತ್ತ ಮೇರ್ತಿ ತೋರ್ತಿಲ್ಲ. ಅದೇ ಒಂದೊಂಜಿ ಬರಂದಿಲ್ಲ ಬಿದೈತೆ. ಐಟಮ್ ತೆಗಿತಿದ್ದ ಅನ್ಸುತ್ತೆ ಮೇನ್ಲಿ. ಸುಖದ ತಿರುಗು ಅಂಚನೆ ಅಂಚೆ ತಿರುಗಿದೆ. ಇದ್ರ ವಿಡಿಯೋ ಮಾಡ್ತಿದ್ರ? ವಿಡಿಯೋ ಅಡ್ಡು ರೀಲ್ಸ್ ಮಲ್ತದ ಬತ್ತ ಯಾನ ಬೊಕ್ಕ ಮೋಲು ಇತ್ತೆ ಪರ್ಬದ ವನಸ ಒಂದೊಂದು ಮಾತೆರೆಗ್ಲ ತುಡರ್ ಪರ್ಬದ ಯೂಟ್ಯೂಬ್ ಒಂದು ಅಡ್ಡಿಜಿ ಬಲ್ಲೆ ಇಡ್ಲ ಒಂದು ತುಡರ್ ಪರ್ಬದ ಎಡ್ಡೆಪ್ಲು ಅಂಚನೆ ಕನ್ನಡ ರಾಜ್ಯೋತ್ಸವದಲ ಶುಭಾಶಯ ಮಾತೆರೆಗ್ಲ. ಮೇರಿತ ಪಾಯಸ ತಿನ್ನೊಂದುಲ್ಲೇರು, ಯಾನ್ ಮನಸ್ಸು ಮಂತೊಂದುಲ್ಲೆ. ರಮೇಶ್ ನಮ್ಮ ಉಡುಪಿದಾಗಲೇ ಮೇಲ. ಅದೇ ಉಡುಪಿದವ್ರ ಕೈಲಿ ಉಡುಪಿಡು ಕುಂಜಿಬೇಕು ಇಂಚದಾಗಿ ಬರೋದಿಲ್ಲ. ಯಾನು ಫೋನಲ್ಲಿ ಮದುವೆದ ಫೀಲಿಂಗ್ ಬರೋದು. ಮದುವೆ ಹಾಲ್ ಹಿಡಿತಿಲೇಕ ಅವ್ರು ತಿರ್ತದೆ ಎಂಚ ಉದೊಂದು ಮತ್ತೆ ಬೈದರು. ಅಂದು ಮದುವೆಗೆ ಬತ್ತಿನ ಫೀಲ್ ಅವನೊಂದು ಹೆಂಗಿತ್ತೆ ಎಂಚದಲ್ಲ. ಅಲ್ಲೇ ರೆಡಿ ಬಂದಿದ್ದೀನಿ ಅಲ್ಲೇನೆ. ಅವೇನ್ ಕನ್ನಡ ಡ್ರೆಸ್ ಪ್ಲೇಸ್ ఇంకా ಚೂರು ಕೆಮ್ಮು ಪರ್ಪದ ಲೇಕ ಒಂಚು ಲೇಟ್ ಲೇ ಮೊದಲಿಗೆ ಏನು ಹೇರ್ ಕಟ್ತೀನಿ ಹೆಂಗೆ ಕಟ್ತೀನಿ. ಒಂದೊಂಜಿ ಹಾಯ್ ಮಾಡೇನೆ, ಒಂದೊಂಜಿ ಬಕ್ಕೊಂಜಿ ಒಂದು ನನಗೆಲ್ಲ ಮಾತ ಮುಗಿದ ತೇಜ. ಆ, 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 ಆ. ಮಾತ ಫೋಟೋಸ್. ದೆತ್ತಿನ ತೋಂದಿಲ್ಲೇರು ತೋಂದಿಲ್ಲೇರು. ಇನ್ನು. ಮೇರ್ ಮೂಲ ತಿರ್ಲೇರ್ ಫಸ್ಟ್ ದ ವೀಡಿಯೋ ಮಂತ ತೂದಿಪ್ಪಾರ್. ಅಂಡ ಅರೆಗಿತ್ತೆ ಅಂತೋಜ ಪಂಡ ಯೂಟ್ಯೂಬ್ ಬೊರ್ಚಿ ಬಂದೇರ್. ತೋರ್ಸುದಾ? ಬ್ಯಾದ ಹೋಗಿ ನಾಚಿಗೆ ಆಪುಂಡು ಐಕೆ ಅಂತ. ಯಾನ್ ಐಕೆ ಮಾತನ ಪರ್ಮಿಷನ್ ದೆತ್ತೊಂದೇ ತಪ್ಪಾಗ ಬಕ್ಕಾಗರಿಗೆ ಇಷ್ಟ ಆಯ್ತು. ಕಡೆ ಪೆರ್ದಿನ ಪುನಃ ಬೇಳೆ ನಿಂಕಲಿಗೆ ತೂಲೆ ಪರ್ಪ ಮತ್ತೆ ದಾಲೆಜ್ಜಿ ಪೋರೆಜ್ಜಿ. ರಜೆಗಳು, ಹಬ್ಬಗಳು, ಹಬ್ಬದ ಊಟಗಳು ಆಮೇಲೆ ದಾಲೆಜ್ಜಿ ಒಂದೇ ರೆಡಿ. ಅದಕ್ಕೆ ಹೋಗುಣ ಮೂಳೆ ಆಯ್ತಲ್ಲ. ಎಂಚ ಉಂಡು ಏನು ಔಟ್ಫಿಟ್ ಮದು? ಟೈಮ್ ಆಯ್ತಪ್ಪ. ಯಾರು ಫಸ್ಟ್ ಟೈಮ್ ಇಂಚ ಫ್ಲವರ್ ಮೂಗ್ತದೀನಿ. ಫಸ್ಟ್ ಟೈಮ್. ಅಮ್ಮ, ನಿಮ್ಮನ್ನ ತೋರಿಸ್ದೆ ನಾನು. ಹೆಚ್ಚ ತೋರಿಸಿದೆ ನಂಗೆ ನೋಸ್ ಪಿನ್ಲ ಹೊಸದು ತಗೋತಾರಂಡೆ. ಸರಾಂಗೆ. ಇವಿ ತಾಂಡೆ ಈಗ. ನನ್ನ ಗಿರ್ಪುನ ಮುಟ್ಟ ಆತಂಡ ಸಾರಿ ಪಿದಾಡ್ನಾಗ ಒಂಜಿ ಕ್ಯೂರಿಯಾಸಿಟಿ, ಗಿರ್ಪುನಾಗ ಒಂಜಿ. Happy Deepavali once again. ಬತ್ತ ಮೂಲೆ ಉಲ್ಲ ಗಿದ್ದೋನಿಲ್ಲಲೆ ಎನ್ನಲ ಇತ್ತೆ. ಎನ್ನ ಮಾಮಿ ಪಾಪೆಪ್ಪೆರ ಅಂದ್ ಬಯ್ಯ ಮುಟ್ಟ ಒಂಚೂರು ಉಂಡತ್ತ ದಾದ ಒಂಜಿ ಸಾಕ. ಕಡೆ ಪೋರಂಡ ಅಂದ್ ಬೇಗ ಬೇಗ ದಿಪ್ಪಿ. ಬಾಯ್. ಎಂಕ್ಲು ಇತ್ತೆ ಇಂಕಲ್ನ ರೂಮ್ದ ಅವಸ್ಥೆ ತೂಂಡ ಯಾವು. ಅಂಚನೆ ರೆಡಿ ಆದ್ ಅಂಚನೆ ಬಲ್ತೊಂದು ಪೋತ. ಇತ್ತೆ ನನ ಒಂತೆ ಡ್ರೆಸ್ ಚೇಂಜ್ ಮಂತುದು, ಫ್ರೆಶ್ ಅಪ್ ಆದ್, ಪೂರ ಕ್ಲೀನ್ ಮಂತುದು ನನ ಓಡೆ ಪೋರುಂಡು ದಾದ ಡಿಂಗರೆ ಪೋರೆ ಉಂಡು. ಬಾಯ್ ಬಾಯ್ ಬಾಯ್. ಮಾತ ವನಸ್ಸಿಗೆ ಔಟ್ ಸೈಡ್ ಪೋವೊಂದುಲ್ಲ. ಬಲೆ ಪೊಯ್ ಮಾತೆರ್ಲ ವನಸ್ಸಿಗೆ ಬೈದೇರ್. ಐಶ ಅಂಕಲ್ ಮೊಗುಲು ಪೂರ ಡ್ರೆಸ್ ಚೇಂಜ್ ಮಂತೇರ್. ಎಂಕಲೆಗ್ ಮಾತ್ರ ಪುರ್ಸೊತ್ತಿಜ್ಜಿ. ಎಂಕುಲು ಸೆಟ್ಲಾಕಂದು ಬೈದ. ವಿಡಿಯೋ ಎಂಕುಲು ಅವೇ ಅಸಲು ಅಂಚನೆ ಬೈದ. ತಿನ್. M T are the veg ವನಸ್. ಒಂದು ಪೂರ್ತಿಲೆ ಹಾರ್ಟ್ ಶೇಪ್ ಉಂಡಿ ಅಂತ ಸರಂಗೆ. ಈ ಕೊಂಡುತ್ತಲೆ ಪಾತೆರ್ ನಿಜ್ಜಿ, ತಿನ್ಪುನ ಐತೆ ಉಂಡು ಖಾಲಿ. ಹಾಲು ಬರ್ತದ. ಡ್ರೆಸ್ ಎಂಚ ಚೇಂಜ್ ಮಾಡ್ಕೊಂಡ್ ಬೈತಾರೆ. ಮತ್ತೆ ನೆಕ್ಸ್ಟ್ ಮೊಸರನ್ನ ತಿನ್ನ ನೀನು. ನಂಗೆ ಈಚೆ ತಿಂದಾಳ ಇವಳಿದ್ದೆ. ನೆಕ್ಸ್ಟ್ ಒಂದು ಬಿಸಿಬೇಳೆ ಬಾತ್, ಪೂರ ಮಿಕ್ಸ್. ರಸಮ್ ಆ್ಯಂಡ್ ರೈಸ್. ಫೋಟೋ ಎಲ್ಲ ಕಳಿಸ್ದೆ ಅಮ್ಮ ಗೊತ್ತಿದ್ಯಾ? ಸಾಕಾಯ್ತು. ಏನಾಯ್ತು ಪುಟ್ಟ? ತುಳು ಗಿಳು. ಐಸ್ ಕ್ರೀಮ್ ಬೈದು ಮೊದಲು ಎಕ್ಸ್ಪ್ರೆಸ್ ಅಂತದೆ. Ice cream. ಆಹಾ, ಇದು ತಿನ್ನು. ಗಮ್ಮತ್ತು, ಜಾಲಿ. ಜಾಲಿ ಜಾಲಿ, ಎಲ್ಲ ಜಾಲಿ. ಫಿನಿಶ್ ಮಾಡ್ತಾರೆ. ಊಟ ಮಾಡಿ ಪೂಜಾ, ಊಟ ಮಾಡಿ ಕಾರ ಅದೇ. ಖಾರ ಇದೆ. ಎಷ್ಟು ಟಚ್ ಒಂದು. ಗೆತ್ತೊಂದಿಲ್ಲ ರಮೇಶ್ ಸರ್. ಏನು ವಯಸ್ಸು ವಯಸ್ಸು ಮತ್ತೊಂದು. ಇರೇನೆ ಯಾನು ಮೈನ್ ಪೇಜ್ ಪಾಡುವೆ ಬಿಡುಗಡೆ ಪನ್ಪೆ. ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಹಾರ್ ನಮ್ಗೆ ಗೊತ್ತಿಲ್ಲ, ಇದಕ್ಕೆ ನೀವೇ ಜವಾಬ್ದಾರಿ. ಹಾ, ಫುಲ್. ಹೇಳಿ ಹೇಳಿ. ಫುಲ್ ಏನ? ಅವ್ರಿಗೆ ಹೆದರಿಕೆ ಆಯ್ತು ರಮೇಶ್ ಸರ್ ಪಾಪ. ತಿಂದೆ, ತಿನ್ನು. ಹ್ಮ್, ಬಾಯ್ ಪನ್ನೆ ಅಂದು ಮೂರೊಂಜಿ ಬಾಯ್ ಪನ್ನೆ. ಸರಿ ಪನ್ಲೆ ರಮೇಶ್ ಸರ್. ಪನ್ಲೆ ರಮೇಶ್ ಸರ್. ಚೂರು ತೆಲ್ಪ್ಲೆ ಚೂರು. Good night Ramesh sir, good night. ಸರಿ, ಬಾಯ್ ಮಾಡೋಕೆ. ಅನಂತ್ ಸರ್, ಬಾಯ್. ಆರೂರಿಗೆ ಬಂದಿಲ್ಲೇರು ರಮೇಶ್ ಸರ್. ಇತ್ತ ಮಲ್ತೊಂದಿಲ್ಲ, ಇಜ್ಜಿ, ಇತ್ತ ಮಲ್ತೊಂದಿಲ್ಲ. ಬನ್ನಿ ರಮೇಶ್ ಸರ್. ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪೊಣ್ಣನು ಸಪೋರ್ಟ್ ಮಾಡ್ತೀನಿ. ಈ ಪೊಣ್ಣಗ್ ಪೊಣ್ಣಗ್ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ. ಹಾಂ, thank you Ramesh sir. ಒಂದೊಂದು ಬಾಯ್ ಪಾಡು. ಕೊರ್ಲೆ ಕೊರ್ಪುನೆಚ್ಚ ಯಾನ್ ತಿನ್ಪುನೆಚ್ಚ. ಆ ರಮೇಶ್ ಸರ್ ಅಂತಲೇ ಮಾತ ಮನಸ್ಸು ಮಂತದ ಅಪ್ಪ ಒಂದಿಲ್ಲ. ತುಳು ಇಡ್ಲಿ ಅಂತಾದ್ರು ಒಂದು ಡೈಲಾಗ್ ಹೊಡೀನಿ, ಒಂದು ಹೊಡೀನಿ. ತುಳು ಬರ್ತಿಲ್ಲ, ಓನ್ಲಿ ಕನ್ನಡ. ನಾ ಹೇಳಿ ಕೊಡ್ತೇನೆ ನಿಮಗೆ. ಈಚೆ ಬಾ. ಹಾಯ್ ಮಾತೆರೆಗ್ಲಾ. ಹಾಯ್ ಮಾತೇರಿಗ್ಲಾ. ಈ ಪನ್ನ ಮಾತೆರೆಗ್ಲಾ ಹೇಳ, ಮಾತೆರೆಗ್ಲಾ. ಮಾತಾಡಲ್ಲ. ತುಡರು ಪರ್ಬದ. ತುಡರು ಪರ್ಬದ. ಎಡ್ಡೆ ಪ್ಲೂ. ಎಡ್ಡಗ್ಲು. ಎಡ್ಡೆ ಪ್ಲೂ. ಎಡ್ಡೆ ಬ್ಲೂ ಬ್ಲೂ. आपको कुछ सुनाती हूँ, आप बोल दो. बोलो, क्या सुना रहे? ಮಾತೆರೆಗ್ಲಾ. ಮಾತಿರೇಗಲ. ತುಡರ್ ಪರ್ಬದ. ತುಡರ್ ಪರ್ವತ. ಎಡ್ಡೆ ಪ್ಲೂ. ಎದ್ದವಳು. मेरी हिंदी दर्दले तुळु पातेरे आप तुळु में. Correct बोला ना? हाँ, ये तुळे रमेश सर. हाँ? ರೀಲ್ಸ್ ಬना रहे हैं यूट्यूब में. Ramesh sir, bye. Bye bye bye. Bye bye. Santhanna, ಇರನಂಜಿ ಪಾಡೋಡೆ ಯೂಟ್ಯೂಬ್ಡು ನಾ. ಹಾಯ್ ಪನ್ನ, ಅಂಚನಂಜಿ ಹಾಯ್. ಹಾಯ್ ಪನ್ನ. ಸರಿ ಸಂತಣ್ಣ, ಬಾಯ್ ಅಪ್ಪ, ಗುಡ್ ನೈಟ್. ಆಂಡ್ ಇನ್ನಿತ ಎಂಕಲ್ನ ದೀಪಾವಳಿ ಸೆಲೆಬ್ರೇಷನ್ ಆದ. ಆಂಡ್ ಇನ್ನಿತ ಸ್ಪೆಷಲ್ ತುಳು ಬರಂದಿನಗಲಿಗ್ಲ ಯಾನು ತುಳು ಪದೆ ಅಂಚನೆ ಮಸ್ತ್ ಗಮ್ಮತ್ ಮಲ್ತ ಇನಿ. ಮಾತೆರಿಗ್ಲ ಬಾಯ್ ಬಾಯ್, ಗುಡ್ ನೈಟ್. ಇಂಚನೆ ಇಪ್ಪಂಡಿಗಲ್ಲ. ಓಕೆ.